ಡಾಕ್ಟರ್ ಕೆರ್ಪೇರು ಕಾಂಪೌಂಡ್ ಪಾರ್ದೇರು. ಹಲೋ ಎವ್ರಿವಾನ್, ಎಂಚೊಲ್ಲರು ಪೂರ ಮಾತೆರ್ಲ ವೀವರ್ಸ್ ನಕಲು ತೂಪು ನಕಲು ನಮನ್ ತೂಪು ನಕಲು ಮಾತೆರ್ಲ ಒಲ್ಪಲೆತ್ತುಂಡ ಸದಾ ಖುಷಿಯಾದ ಇಪ್ಪಡು ಬಂದು ಪ್ರಾರ್ಥನೆ ಎನ್ನ ಗಂಟೆ ತುಲೆ ಎನ್ಮ ಮುಕ್ಕಾಲಾಂಡು ಇತ್ತೆನ್ನ ದೀಪ ದೇವರೇ ಕೈ ಮುಗಿದಾಯಿನಿ. ನನ್ನ ಕಜಿಪಾವುಡು ನನ್ನ ವನಸಾವುಡು ಕಜಿಪು ಗ್ರೈಂಡರ್ಗೆ ಪಾಡ್ದು ಪೋದಿತ್ತೆ, ಅಂಚೆನೆ ಮೀನಿಗೆ ಮಸಾಲ ಪಾಡ್ದು ಪೋದಿತ್ತೆ. ಪೊಪ್ಪಲ ಮಗೆಲ್ಲ ಕಿಚಂಡು ಬಾರಿ ಬೇಲೆ ಮಾಡ್ತೊಂದುಲ್ಲೇನು ಎಂಕಲ ದಾಳ ತಿರುಗಿ ಬಡವುಡು ಸೈಪು ಜೀವ ಪೋಪು ಕಜಿಪು ನಮಕ್ ಮುರುಮೀನು ಬೊಕ್ಕ ಯಾನಿ ಪಗೆಲಿಡಿ ವ್ಲಾಗ್ ಮಲ್ದಿಜಿ ಕೋಡಲಿಗಳು ಮಿಸ್ ಮಲ್ಪರಂದು ಒಂಜಿ ವೀಡಿಯೋ ಪಾಡಿ ಒಂಜಿ ವೀಡಿಯೋ ಪಾಡಿಯ ಐಕ್ ಮಾತ ಪಂಡರ ಅಣ್ಣ ಇಜ್ಜ ಅಂದ್ರೆ ಕೆಲವು ಕಮೆಂಟ್ ಬರ್ತೇನೆ, ಅಣ್ಣ ಇಜ್ಜಲ್ಲಿ ವ್ಲಾಗ್ ಮಲ್ತಾರೆ ಅಪ್ಪುಜೆ ಅಂದ ಅಣ್ಣ ಇಜ್ಜಂದೇನಾ. ಮೀನು ಮುರುಮೀನು ಫ್ರೈ ಆವನುಂಡು ಸಾರು ಕೊದಿಕೊಂಡು ಉಪ್ಪು ಖಾರ ಪ್ರತಿಯಾರ ಸರಿ ಉಂಡ ಡಬ್ಬೆ ದೊಡ್ಡಿನ ಕ್ಯಾಮರಾ ಒಂಚಿಗೆ ಬರ್ತದೀನಿ ಮಾತ ಸೆಕೆಟ್ ವಾನಮ್ನೆದ ಮರಿಯಲ್ಲ ಮಾತ ಸರಿ ಆಗ್ತದ ಮಾತ ಸೆಕೆಟ್ ಬದುಲ್ದ ಅಂತ ಎನ್ನ ಸಮಸ್ಯೆ ಉಂಟು ಅಂತ ವಿಡಿಯೋ ಮಲ್ತಿದ್ದಿಂದು ಅಂಡ್ ಯಜಮಾನ್ ಪಂದ್ರೆ ಉಟ್ಪುಜೆ ಯಾನೆಲ್ಲ ಕಾಂಡೆ ಪನ್ಪೆಂಗ ರಿಜ್ಜನ್ನಪ್ಪಗ ಯಾನ್ ಪನೋಡು ಉಂದಿಜಿ ನಿಕ್ಲೆ ಜಸ್ಟ್ ನಿಂಜ ಕ್ಯಾಮರಾ ತಿರ್ಗಾಣ ನಿಕ್ಲೆ ತೋರ್ಸ್ಪಾಣ ನಿಕ್ಲೆ ಗೊತ್ತಾಗುದು ದಾದ ಎನ್ನ ಮಲ್ಲ ಪ್ರಾಬ್ಲಮ್ ಉಂದು ತುಳಿಯನಿ ಸಿಂಪಲವನ ಸಾತುಂಡು ಎಂಗಲವನ ಸಾತುಜಿ ಮೀನ್ ದಗಸಿ ಅಂಡ್ ಫ್ರೈ ಅಂಡ್ ನನ್ನ ಉನ್ಪುನು ಉಂಡು ದಾದಿ ಅನ್ನಿಕ್ಲೆ ತಿಕ್ಕುವೆ ದಾಲ ತೀರುಜಿ ಬಂಡ ದಾಲ ತೀರುಜಿ ಸುರು ರಡ್ ಉನ್ಕನ ಸುರು ಉನ್ಕರ ರಡ್ ಬೊಕ್ಕ ಸುರು ಮಲ್ಪುಗ ಬೊಕ್ಕ ನಿಕಂಡ ಸುಮಾರು ಒಂತೆ ಪಾತೇರ್ಗ ಸುಮಾರು ದಿನಾಡಿ ಅನ್ ಪಾತೇರ್ದಿಜಿ ಬೊಕ್ಕ ಕೆಲವರಿಗೆ ಹಾಯ್ ಪನೋಡು ಕೆಲವರಿಗೆ ಬರ್ತ್ಡೇ ವಿಶಸ್ ಉಂಡು ಪೂರ ಪನ್ ಗಿಮೆ ಒಲ್ಲೆ ಸಿಂಬೆತ್ತು ಬೊಕ್ಕೊಳಿ ಗೊಂಬೆ ಚುನ್ನೆ ನುಪ್ಪುಲ ಬೆಚ್ಚ ಬೆಚ್ಚ ಕಜಿಪುಲ ಬೆಚ್ಚ ಬೆಚ್ಚ ಫ್ಯಾನ್ಗೆ ದಿದುಕುಲು ಒಂದ ಬಚ್ಚು ನೆಟ್ಟಿತ್ತ ಉನಿಯರ ಒಂದು ಆತು ಬಚ್ಚುಂಡು ಮುರುಮೀನು ಮೂರು ತನ್ನ ಕೈ ಪೂರ ಒಟ್ಟೆ ಅಂಡು ಮುರುಮೀನು ಮೂರ್ನಾಗ ಅಂಚನೆ ಕೈ ಪೂರ ಲಗಾಡಿ ಹಾಕ್ನೆ ಗೊತ್ತೇಜಿ ಮಾಸ ಪೋಯ್ ಬೊಕ್ಕನೆ ಗೊತ್ತು ಓಲ್ಲಂಬೆ ಪದ್ಯ ಪನ್ಪುನಾಗ ಏನು ಡೈ ಬಲಂಬರ ಅವತ್ತಂದೆ ಕೂಡ ಒಂಜಿ ಕೂಲಿ ಬೆನ್ನ ಸುರ ಆತ ನಂಜಿ ಲಾಸ್ಟ್ದ ಕಟಿಂಗ್ ಎಲ್ಲ ಎಂಚ ಬೊಚ್ಚಯಾನ ಡೈರೆಕ್ಟ್ ತುಬಕ ಸುತ್ತದ ಕಟಿಂಗ್ ಪ್ಯಾರಡ್ ಸುತ್ತಿಡ್ದೆತ್ತು ನಾನು ಒರಿವೆನಾ ಡಾಕ್ಟರ್ ಕೆರ್ಪೇರು ಡಾಕ್ಟರ್ ಕೆರ್ಪೇರ್ ಅದ ಬಕ ಇರ್ನ ದಿನ ಇರ್ನ ದಿನ ಅಂದೆ ಗೋಲಿ ಬಜೆ ಬನ್ಸು 2 ಗಂಟೆನಾ ನಿಕ್ಲೆಗ್ಲಾ ಏರ್ ಬನ್ನಿ ಹೋಟೆಲ್ಗೆ ಫುಲ್ ಉಂಡು ಇಡೀ ದಿನ. ಗುಡ್ ಮಾರ್ನಿಂಗ್ ಇಲ್ಲ ಕಾಂಡದ ಸೊಲ್ಮೇಲು ಮಾತೆರೆಗ್ಲ ಕೋಡೆದ ಒನಸಾದ್ನಿ ಕಂಡ ಪಾತೆರುವೆ ಪಂಡೆ ಅಂಡ ಮಹಾಭಾರತ ತೂದಾನಾಗ ಬೊಕ್ಕ ಆಯ್ಜಿ ಕುಲ್ಲೆರೆ ಬೊಕ್ಕ ಜೆತ್ತಿ ನಿತ್ಯ ಮಹಾಭಾರತಲ 9 ಗಂಟೆಗೆ ಸೂರ್ಯದೇವರ ಆತು ಮಿತ್ತು ಬರ್ತಾನೆ ನನ್ನ ಚಾ ಪರೋಡು ನನ್ನ ಇಲ್ಲದ ದಿ ಇದು ಬರ್ತಾವಡು ಬ್ಯಾಗ್ ಸಿಂಬಾಗ್ ಮಲ್ತದಿ ಬಡವು ಎಂಕಲ್ ನನ್ನ ಮನ್ಪುಡೆ ಅಂದಾಯೆ ಕಾಂಡೆನೆ ಸ್ಟಾರ್ಟ್ ಮಾಡ್ತೀನಿ ಪಂಡ ಇನ್ನು ಅಂದ ಚಾಕ್ ಮ್ಯಾಕ್ರೋನಿ ಮನ್ಪೆ ಮೊರಣಿ ಮ್ಯಾಕ್ರೋನಿ ಅಂದ್ ರೆಸಿಪಿ ಶೇರ್ ಮಂತಿಜ್ಜನ್ ಬ್ರೇಕ್ಫಾಸ್ಟ್ ಮ್ಯಾಕ್ರೋನಿ ಪಂದು ತೋಷ್ಪಾನಾಗ ರೆಡ್ ಕಮೆಂಟ್ ಬತ್ತಿತ್ತು ನಾವು ಮ್ಯಾಕ್ರೋನಿ ಮನ್ಪುನಿ ಎಂಚ ತೋಷ್ಪಾಲೆ ಪಂದು ಒಂಜಿ ನಯನ ಕೋಟಿ ಅನ್ನಂದು ಬೊಕ್ಕೊಂಜಿ ರಕ್ಷಿತಾ ಪೂಜಾರಿ ಬಂದು ಸೊ ಅಂಚೆನಿ ಮಲ್ಪೇನ್ ಮ್ಯಾಕ್ರೋನಿ ಮುರಣಿ ಒಂಜಿ ಪ್ಯಾಕೆಟ್ ಒಂತೆ ಒರಿದುನು ಒಂತೆ ಮಲ್ತದಿನ ಒಂತೆ ಒರಿದುಂಡು ಅಂಚೆನೆ ಅವೇನೆ ಮನ್ಪೆ ತೂಕ ಫಾಸ್ಟ್ ಆದ ಪನೊಂದು ಪೋಪೆ ಮ್ಯಾಕ್ರೋನಿ ಪಂಡ ಇಂದು ಇಂಚೆಪ್ಪುಂಡು ಬೊಕ್ಕಂದೇನಿತೆ ಫಸ್ಟ್ ನಮ್ಮ ಒಂಚೂರು
ಉರ್ಕರ್ಪವನು ಪನ್ಪ ನಮ್ಮ ಮ್ಯಾಗಿನ ಪುರ ನಮ್ಮ ಶಾವಿಗೆನ ಪುರ ಉರ್ಕರ್ಪಾವ ಅಂಚ ಅಕ್ಕಿ ಶಾವಿಗೆ ಬುರ್ಕಿಟ್ಟು ನೇನು ಪನ್ಕ ಮ್ಯಾಕ್ರೋ ನೇನು ಉರ್ಕರ್ಪಾವು ತೋಷ್ಪ ಶಿಂಬ ಚಾಚಿ ಶಿಂಬ ಶಿಂಬ ಚಾಚಿ ಶಿಂಬ ನಾ ಮಾತನ ಕನಪ ಪೆಡಿಗ್ರಿ ಒಂಚೂರು ಬೊದ್ದುಲಾಡು ಶಿಂಬ ದಾದನ ಶಿಂಬೆ ಕಕ್ಕದೇನಿ ಕಕ್ಕದೀತೆ ಬುಡಿ ಕೊಡ್ಲೆ ತಿಕ್ಕಿನ ಪೂರ ತಿನ್ಪುನು ಪಾಮ ಜಾವು ಇಂದು ಪೂರ ಬೊಕ್ಕ ಕಕ್ಕು ನಾನು ಹಾ ಓಯ್ ನಮ್ಮ ಅನ್ಕೊನಪ್ಪು ಜನ ಚುನಾ ಸಿಂಬನ ಬಡವ ಮಂತಿತ್ತೆ ಇಪ್ಪಾಡು ಪೆಡಿಗ್ರಿ ಪಾಡ್ದಿಜಿ ನನ್ನ ಪಾಡುಡು ಇತ್ತೆ ಹೆಸರು ಮ್ಯಾಕ್ರೋನಿ ಮನ್ಪೆರೆ ಮುಳು ಮುಕ್ಕಾಲು ಕಪ್ಪುದಾದ ಮ್ಯಾಕ್ರೋನಿ ಉಂಡು ನನ್ನ ಹೆಸರು ಉರ್ಕರ್ಪಾವುಡು ಉರ್ಕರ್ಪಾಯರು ಅಂತೆ ನಮ್ಮ ನೀರು ಏತ್ಲದಿ ಓಲಿ ಜಾಸ್ತಿ ಕಮ್ಮಿಂದ ದಾಲ ಇಜ್ಜಿ ಬೊಕ್ಕಂದೆ ಕೊಂಜಿ ರಡ್ಡ್ ಕಲ್ಲು ಉಪ್ಪು ಪಾಡ್ಗ ಚೂರು ಉಪ್ಪು ನೀರು ಬಾಯ್ಲ್ ಆಗೋಡು ಕೊದಿ ಬರೋಡು ಬೊಕ್ಕಿತ್ತ ಚೂರು ಒಂಜಿ ಸ್ಪೂನ್ದ ತೆಂಡೆ ಮೈಕೊಡು ಒಂಜಿ ಸ್ಪೂನ್ದಷ್ಟು ಎಣ್ಣೆ ಅವು ಬಾಯ್ಲ್ ಆಯ್ನೆಟ ನಮ್ಮ ತರಕಾರಿ ಪೂರ ಕಟ್ ಮಾಡ್ತವನ್ಗ ಇತ್ತೆ ಯಾನ್ ಮುಲ್ದ ಅದ ಮತ್ತದ ತೊಂದೆ ಪಂಡ ನೀರುಳ್ಳಿ ಒಂಜಿ ಆವು ಏನತ್ತೆ ಜಾಸ್ತಿ ತಿಕ್ಕಾಡ್ಬೇಕು ಎಲ್ಲಿ ಅತ್ತ ಪಂದ್ರೆ ರಡ್ಡು ತೊಂದೆ ಒಂಜಿ ಆವು ಒಂಜಿ ಟೊಮೆಟೊನ ಪೂರ ದೆಕ್ಕದಿ ಒಂದೆ ಬೊಕ ಕ್ಯಾಪ್ಸಿಕಮ್ ಈತ ಮಲ್ಲ ಬರ್ಚಿಂದು ಪಾಡಿ ಜನಲ್ಲ ಆಪುನಿ ನಾನು ಉಂಡು ಪಂದು ಪಾಡೋನು ಒಂಜಿ ಎಲ್ಲಿಯ ಪಾಡೋನು ಆತೆ ಬೊಕ ಒಂಜಿ 4 ಬೀನ್ಸ್ಲ ಒಂಜಿ ಕ್ಯಾರೆಟ್ಲ ಆತೆ ಟೊಮೆಟೊ ಪಡೋಂಡ ಜಾಸ್ತಿ ಪಾಡೋನಲ್ಲಿ ಒಂದು ಒಂಜಿ ಇತ್ತೀನಿ ಫ್ರಿಜ್ಜಿಡಕ್ಕೆ ಒಂಜಿ ಪಾಡೋದು ಜನ ರಡ್ಡು ಪಾಡುವೆನು ತರಕಾರಿ ಕಟ್ ಮಲ್ಪ್ ನಡ್ದುಂಬ ಮೂಲ ನೀರಿತ್ತೆ ಕೊದಿತೊಂದು ಬತ್ತುನಿ ಅವರ ಸ್ಲೋದಿದ್ದಿತ್ತೆ ಕೊದಿತೊಂದು ಬತ್ತುಂಡು ಯಾವವು ಇತ ಕೊದಿತ್ತುನಗ ಏನು ಪಾಡ್ದ ಚೌಲಿಗ್ಲ ಪಾಡ್ದು ಇವೋಲಿ ಒಂತೆ ಪೊರ್ತು ಬೆಯ್ಯರೆ ಬಿಡೋಡು ಚೌಲಿ ಪಾಡಡು ವೆಚ್ಚ ಪಾಡೋಡು ಒಂತೆ ಪೊರ್ತವು ಬೇಯೋಡು ಫುಲ್ಲವರ ಮಿಕ್ಸ್ ಮಂತದು ಮೆದು ಆವೋಡವು ಒಂದು 5 ನಿಮಿಷ ಅನ್ನಲ್ಲ ಬಾಯ್ಲ್ ಆಯ್ರೆ ಬುಡ್ಕ ಆಯ್ನನ ಅವು ಮಸ್ತ್ ಬೆಚ್ಚೋಂಡಿ ಅವ್ನು ಪೆಡಿಗ್ರಿ ಇಲ್ಲ ಪಾಡ್ದಜ್ಜಿ ಪೆಡಿಗ್ರಿ ಬೆಚ್ಚ ಅಂದ ಓಡತ್ತ ಪಿದಡಿಯರು ಶಿ ಕಕ್ಕದು ಮಸ್ತ್ ಬಚ್ಚಿಲಕ ತೋಜುವೆ ಹೂವೆ ಚೂರು ಕೊರ್ಕರ ದಾಲ ಮರ್ದು ಪುರಿತ ಮುರಣಿ ಕೊರ್ರಾತ ಬೇಗ ಲೊತ್ತೋದು ಬಲ ಎಂಕೊಂದು ಬೇಯ್ತುಂಡಪ್ಪ ಅಂದು ತೂನಗನೆ ಅಂದಾಜ ಹಾಕೊಂಡು ಫಸ್ಟ್ ಟೈಮ್ ಮನ್ಪುನಕ್ಲು ಗೊತ್ತಾಯ್ಜಿನ ಒಂಜಿ ಸ್ಪೂನ್ ಉಡು ಇಂಚ ತೆತ್ತದ ಕಟ್ ಮಂತು ತೂಲೆ ಇಂಚ ತೆತ್ತದ ಇತ್ತಂದು ಬೇಯ್ದುಜಿ ಫುಲ್ ವೈಟ್ ಕಲರ್ ಬರ್ಪುಣು ಅಂತಾರ ಬೇರೆ ಪಾಡಿ ಕೂಡ್ಲರ ಮಿಕ್ಸ್ ಕೊರ್ಲಿ ಜನ ಅಂಟುಂಡು ಒಂಜೆ ಕೊಂಜಿ ಎಂಚ ತೂಪುನು ಪಂಡ ಇಂಚ ಕಟ್ ಮಂದು ತೂಪುನು ಒಂಜೆ ಎಂದೆತ್ತದು ಇಂಚ ಕಟ್ಟಾಂಡ ಬೇಯ್ತುಂಡು ನಾನು ಅಂದೇನು ಡ್ರೈನ್ ಮಾಡ್ಕೊಂಡು ನೀರು ಅರಿಪುಗಾಯ್ತ ಇಂಚಿನ ಬಾಜನ ನೀರು ಅರ್ತುಂಡು ನಾನು ನೀರು ಅರಿಯಾಡ ಹದಿನೆಂಟ ನಮ್ಮ ಪೂರ ಮೂರ್ಕ ಎಲೆಲ್ಲ ಪಾಡ್ನ ತಿಂಡೆಲ್ಲ ಶೋಕ ಬೊಕ ಬೇಯರ್ಲ ಬೇಗ ಬೇಯ್ಕೊಡತ್ತ ಕ್ಯಾರೆಟ್ ಬೇಯ್ತಿದ್ದೆಲ್ಲ ಹಾಪು ನಾನು ಬೀನ್ಸ್ ಬೇಯೋಡತ್ತ ಬೀನ್ಸಿನ ಎಲೆಲ್ಲ ಕಟ್ ಮಾಡ್ಕೊಡು ತರಕಾರಿ ಬಾರಿ ಮಸ್ತ್ ಆಂಡು ಮ್ಯಾಕ್ರೋನಿ ಅಂತ ತೆಪ್ಪುನು ನಾನು ಏಪಲ ತರಕಾರಿ ಜಾಸ್ತಿ ಪಾಡ್ನು ಮ್ಯಾಕ್ರೋನಿ ಜಾಸ್ತಿ ತರಕಾರಿ ಪೋಪುಂಡ ಈಗ ಇತ ನಾನು ಅಂದ್ರೆ ಕೊಂಜಿ ಬನಾನದಿ ಒಂದು ನೆನ್ ಪೂರೊಂಜಿ ಮಸಾಲೆ ರೆಡಿ ಮಾಡ್ಕೊಂಡು ಚೂರು ಆಯಿಲ್ ಒಂಜಿ 2 ಸ್ಪೂನ್ ದಾತು ಮ್ಯಾಕ್ರೋನಿ ಜಾಸ್ತಿ ಇತ್ತನ ಜಾಸ್ತಿ ಪಾಡಂಗ ಐಕೊಂಜಿ ನೀರುಳ್ಳಿ ಯಾನಿಕ್ಲೆ ಒಂಜಿ ತೋಚ್ಬಾಯಿಸಿ ಬೆಳ್ಳುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಒಂಚೂರು ಪೇಸ್ಟ್ ಪಾಡ್ಲೆಲ್ಲ ಹಾಕುದು ಯಾವು ನೀರುಳ್ಳಿ ಫ್ರೈ ಆಯಿನ ಟೊಮೆಟೊ ಪಾಡಂಗ
ನಮ್ಮ ಮ್ಯಾಕ್ರೋನಿಗೆ ಉಪ್ಪು ಪಾಡ್ದಿಪ್ಪ ನಮ್ಮ ಮಸಾಲೆಗೆ ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಬೇಯೋದ ಕೈಕೊಂಚೂರು ಉಪ್ಪು ಪಾಡ ನೋಡು ಚೂರು ಯಾವ ಮಸಾಲೆಗೆ ಎತ್ತು ಬೋಡ ಹಾಕ್ತು ಇತ್ತಂದೇಕ ನಾನು ಫಸ್ಟ್ ಬೀನ್ಸ್ ಪಾಡ್ಗ ಬೀನ್ಸ್ ಒಂತೆ ಬೇಯೋಡತ ಐಕ್ ಕ್ಯಾರೆಟ್ ಅಣ್ಣ ಗರುಗುರು ಮಲ್ಲೆಜ್ಜಿ ಬೀನ್ಸ್ ಬೇಯೋಡ ಐಕ್ ಬೀನ್ಸ್ ಪಾಡು ಫಸ್ಟ್ ಅಂತ ಕೊಟ್ಟು ಇತ್ತೆ ಕ್ಯಾರೆಟ್ ಪಾಡೋಂಗ ಕ್ಯಾಪ್ಸಿಕಮ್ ಲಾಸ್ಟ್ ಪಾಡ್ಗ ಕ್ಯಾಪ್ಸಿಕಮು ಬೇಯ್ತನೆರ್ದಲ್ಲ ಬೇಯ್ತಿಜಿನ ಎಡ್ಡೆ ಹಾಪುನು ಬೊಕ ಬೇಯೋಡು ಪನ್ಪುನಕುಲು ಪಾಡೋನ್ಲೆ ಇತ್ತೆ ಕ್ಯಾರೆಟ್ ಪಾಡಿ ಬೊಕ ನನನೇಕ್ ಮಸಾಲೆ ಪಾಡೋಂಗ ಚೂರೆ ಪಾಡೊಂಜಿ 1/4 ಚಮಚ ಚಿಲ್ಲಿ ಪೌಡರ್ ಪಾಡುವೆ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡೋನ್ಲೆ ಅಂಚನೆ ಒಂಜಿ ಚೂರು ಗರಂ ಮಸಾಲೆ ಅಂಚನೆ ಒಂಚೂರು ಚಿಟಿಕೆದಾತು ಚಾಟ್ ಮಸಾಲ ಬೋಡಂಡ ಪೆಪ್ಪರ್ ಪೌಡರ್ಲ ಪಾಡೊಲಿ ಒಂದು ಎಡ್ಡೆ ಮಿಕ್ಸ್ ಆವಡು ಮಸಾಲೆ ಫ್ರೈ ಆವಡು ಬೊಕ ಅಂಚನೆ ಉಂಟೆ ಬೀನ್ಸ್ಲ ಬೇಯೋಡತ ಇಂಚೇನೆ ಬಾಯಿ ಮುಚ್ಚಿದು ಬೇಯರ್ಲ ದಿವೋಲಿ ಅತ್ತನೊಂಜಿ 2 ಸ್ಪೂನ್ ನೀರು ಮೈತದು ಬಾಯಿ ಮುಚ್ಚಿದು ಬೇಯರ್ದೀಗ ಬೀನ್ಸ್ ಬೇಯೋಡತ ಐಕ್ ಇತ್ತೆ ಬೀನ್ಸ್ ಬೇಯ್ದುಂಡು ನಾನು ಕ್ಯಾಪ್ಸಿಕಮ್ ಪಾಡೋಂಗ ಕ್ಯಾಪ್ಸಿಕಮ್ ಮಲ್ಲ ಕಟ್ ಮಾಡ್ಕೊಂಡೆ ಕ್ಯಾಪ್ಸಿಕಮ್ ತಿನ್ನಿಯರ ಶೌಕ ಕರ್ಕುರಾದು ಇತ್ತೆ ಚೆಕ್ ಮಾಡ್ತಾನಲ್ಲ ಉಪ್ಪು ಖಾರ ಪುರ ಬೋಟ್ ಯಾವ ಬೋಡ ಬಂದು ಯಾವುಂಡ ಇದೇ ಗಾಂಡು ಫೈನಲಿ ಓಕೆ ಕ್ಯಾಪ್ಸಿಕಮ್ ಬೇಯೋಡು ಇಜ್ಜಿ ನಿಕ್ಲೆ ಬೋಡಾಂಡ ಬೇಯ್ಪಾಲೆ ನಾನು ಮ್ಯಾಕ್ರೋನಿ ಪಾಡ್ದು ಮಿಕ್ಸ್ ಕೊಡ್ತೀನಿ ಸಾಸ್ ಪೂರ ಪಾರ್ದಂತೆ ಚೈನೀಸ್ ಟೈಪ್ಲ ಮಲ್ಪೊಲಿ ಅಂಡ ಕಾಂಡೆ ಸಾಸ್ ಪೂರ ಬೊಡ್ಸಿಂದು ಎಡ್ಡೆ ಪಂದು ಮ್ಯಾಕ್ರೋನಿ ರೆಡಿ ಅಂಡ್ ಇತ್ತಂಡ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡ ನೆಟ್ ಮ್ಯಾಕ್ರೋನಿ ಹಿಡ್ದ ಹೆಚ್ಚ ವೆಜಿಟೇಬಲ್ಸ್ ಉಂಡು ಸೊ 50-50 ಹೆಲ್ದಿ ಆ್ಯಂಡ್ ಹೆಲ್ದಿ आज मौसम भी बड़ा प्यारा है ना धूप है हाँ ना धूप बत्तुंडತ ದೇವರೇ ನೆನ ನಾಚಿಗೆಟ್ಟಾರೆ ಅಂದೆ ಬತ್ತಿನ ಯಾನೊಂಜಿ ಮಲ್ಲ ಪಂಡ್ರೆ ಪೋಯಿನಿ ನೀ ಬಾರ್ ಶೋಕದ ವೆದರ್ ಕಾಂಡ ಅಂಚೆನೆ ಇತ್ತುಂಡು ದೊಂಬುಲೆಜ್ಜಾಂಡ್ ಅಂಚ ಬಂದು ಬರ್ಸಲೆಜ್ಜಾಂಡ್ ಒಂಥರ ವೆದರ್ ಇತ್ತುಂಡು ಒಂಥರ ಅಂದುಲಾಂಡು ದಾದ ಪಂಡ ಅಯ್ಯೋ ಇನಿಯೇ ಕುಂಟು ನುಂಗುಜ ಪಂದಾಂಡು ದೊಂಬಿಜ್ಜತ ಪಂದು ಅಂಚ ಕೋಡೆ ಬಯ್ಯ ವಾಶ್ ಮಂದಿ ಅರ್ಧದ್ದು ಇದಿತ್ತೆ ಇತ್ತ ಪೂರ ಪಾಡ್ನಿ ಅಂಚ ಎನ್ನಿಯೇ ಅಂಚ ಪನ್ನಲಿ ಹಾಂ ಇಂಚ ದೊಂಬುಲಿಜ್ಜಿ ದೇ ಕಾಸು ಐಟ್ ಗೊತ್ತಾಗ್ಬಿಚ್ಚಿ ಕುರುಬು ಊಟ ತೋಜಿ ಕುರುಬು ಊಟ ಇದನಲ್ಲಿ ತೋಜಿ ಕುರುಬು ಏತು ಕಿಲೋ ಉಪ್ಪು ನೆಟ್ಟು ಕುಜಾಲು ಬಾಶಿ ಉಂಡದ ಬೆಗರ್ ಪೂರ ಕುಜಾಲ್ಡ ಅಂಟದು ನಾಯಿ ಕುಜಾಲ್ ತೆಪ್ಪಾಳಿಗೆ ಅನ್ನ ಕೊಪ್ಪ ಇರದ ಅಂಬೇರು ಬಂದಾಗ ಪೂರ ಬಂದಾದಿಪ್ಪು ಬಂದಾದಿಪ್ಪುಂಡು ಆಂಡಲಿಂಗ ಮೇನು ಉರಿಯಲ್ಲ ಕಡುಪು ಈ ಮಾಸ್ಕ್ ದೆಪ್ಪು ಜನ ಮಾಸ್ಕ್ ಪಾಡ್ದೆಪ್ಪು ದೆಪ್ಪರಲ್ಲಿ ಕೇರ್ಲೆಸ್ ಮನ್ಪೆರಲ್ಲಿ ಮೂಲೆ ಉಂಡು ನಮ್ಮ ಕೈ ತಾಳ್ಡೆ ಕಿಸೆಂಡ ಪ್ಯಾಂಟಿಗೆ ಅಲ್ಪ ಪುದೀನ ಉಂಡು ಡೊಂಕೊರ್ಚಿ ಪುದೀನ ನೆಪ್ಪಲ್ ದೈ ಉಂಡು ಓ ನೆಪ್ಪಲ್ ದೈ ಉಂಡಾ ಬಟ್ ಫ್ರೆಶ್ ಅಪ್ಪ जाग्रते फिर से मौसम प्यारा है ना धूप है ಅಲ್ಲ ಸಿಂಬೆಲ್ಲ ಬರ್ಬೇಕೆ ಕುಜಲ್ ದೆಪ್ಪರೆ ಪೋಪನ ಸಿಂಬಾ ಪೋಪನ ಅವು ಬರುವೆ ಕಟ್ಟುಂದಾಗ ಎಂಚ ಬರ್ಸ ಬರುವ ಈ ಕುಂಟು ಪಿದ ಯಾಜಿಡ್ ನಾನು ಇಂದುವೆ ಕಾತುಗುಲ್ಲು ನಾನೇ ಬೇಲೆ ಬರ್ಸ ಹಾರ್ಪುಣ
ಯಾನಿಕ್ಲೆಗ್ ಫಿನಲ್ ಪಾಡೊಡ್ಚ ನಿಕ್ಲೆ ಕೋಡೆ ಪಂಡೆನ್ ಎಲ್ಲ ಕಾಂಡೆ ಪನ್ಪೆದ ಅದ ಪಂದು ಮುರಂಡ ವೀಡಿಯೋಡ್ಲೇನ್ ಪಂಡೆ ಅಂಡ ಯಜಮಾನ್ರು ಎಂಬೇರು ಪಂಡೇರು ದಾದ ನಿನ್ನ ಏಪಾಲ ವೇ ಡೈಲಾಗ್ ಪಂದು ಆಯ್ಕೆ ಬೊಕೆ ನಾವೇನು ಕಟ್ ಮಂತೆ ಕೋಡೆ ವೀಡಿಯೋ ಮಂತಿಜಿರವೆ ಮೂಡ್ ಅಪ್ಸೆಟ್ ಆದಿತ್ತು ನಂಚಾನು ವ್ಲಾಗ್ ಮಲ್ತಿಜ್ಜಾಂಡು ದಾಯ ಪಂಡ ನಮ್ಮ ಟಾಂಕಿಗೆ ನೀರು ಪೋಪುಜಿ ಪಂಡ ಟ್ಯಾಂಕಿಗೆ ನೀರು ಪೋಪುಜಿ ಅಂಚ ನೀರು ನಮ್ಮ ಇಂಚ ಕಂತದಿದ್ದು ಜಿಂಜಾದಿನಿ ಫುಲ್ ಮಂತದ ಪೂರೈಕ್ಲೆ ಇಂಚ ಡ್ರಮ್ ಮಗು ಬೊಕ ದಾದಾಪುರ ಉಂಡು ಲೈಕ್ ಪೂರ ನೀರು ಫುಲ್ ಮಂತ್ ದೀತ ನೀರು ಓ ನೀರು ಮುಜಿನಾಲು ರಿಪೇರಿ ದಕ್ಕಲು ಬತ್ತೇರು ಬಟ್ ಫಾಲ್ಟ್ ದಾದ ಅಂದು ತಿಕ್ಕೊಂದಿಜ್ಜಿ ಅಂಚ ನೀರು ಟ್ಯಾಪುಡ್ದು ಅಲ್ಪರ್ದೆ ಕಂತದ್ದು ಜಿಂಜಾವನು ಟಾಂಕಿಗೆ ಬೂರುಜಿ ಅವೇ ಮಿಕ್ಸ್ಟೇಕ್ ದಾದ ಅಂತ ತಿಕ್ಕೊಂದಿಜ್ಜಿ ಏಪ ಸರಿಯಾಪುನು ಬಂದು ಗೊತ್ತುಜ್ಜ ತಂಚು ಒಂಚೂರು ಮೂಡ್ ಅಪ್ಸೆಟ್ ಆದಿತ್ತು ಬೊಕದಾಲಿಜ್ಜಿ ಕೋಡೆ ಪುರ ಬೇಲೆ ಮಲ್ಪೆರ್ನೆ ಮನಸ್ಸಿಜ್ಜಾಂಡು ಅಂಚ ಚೂರು ಮೂಡ್ ಅಪ್ಸೆಟ್ ಬೇಲೆ ಮಂತಿಜಿ ಬೊಕ್ಕೊಂಜಿ ದಾದ ಪಂಡ ಮುರಣ್ಣಿಕ್ಲೆಗೆ ರೋಡು ಅಗಲಾಪುನು ತೋಷ್ಪಾಯ ಆ್ಯಕ್ಚುಲಿ ಅವು ದಾದ ಪಂಡ ಸೈಡ್ದ ಪೂರ ಪಂತಿ ಪೂರ ದೆತ್ತೆರು ಬೊಕ್ಕ ದಾದ ಅಂಡು ಪಂಡ ಪೋಯ್ ತೋಷ್ಪಾವ ಬೊಕ್ಕ ದಾದ ಹಣ್ಣು ಪಂಡ ನಮಕ್ ನಿಜಾದ ಇಂದು ಸಾದಿ ಇಂದುಲ ಈ ತಗಲ ಇಜ್ಜಿ ನಿಜಾದ ಒಂತೆ ಸಾದಿ ಇಂದು ದಾಲ ಸಾದಿ ಅತ್ತು ದಾದ ಪಂಡ ಓನರ್ ಪ್ರಾಪರ್ಟಿಂದು ಅಂಚ ಮುರಣೆ ಪಂಡೆ ನಿಕ್ಲೆಗ್ ರೋಡು ಗಾಡಿ ತೆಕ್ಕೊಂಡಿತ್ತೆ ಅಂಚ ಸಾದಿಡು ಪೋಪುನಕ್ಲು ಟೂ ವೀಲರ್ ದಕ್ಲು ಗಲಾಟೆ ಮಂತೇರು ಸೊ ದಾದ ಪಂಡ ನಮ್ಮ ಏತ್ ಪಂಡಲ ಅಕ್ಕಲ ಓನರ್ ಪ್ರಾಪರ್ಟಿ ನಾನಾಗ ಅಕ್ಕಲು ಇಂಚ ಸೋತುಲೆ ಇಂಚ ಬಂದು ಮಲ್ದೆ ಅಂಚ ನಮಕ್ ದಾಲಂದಿ ಜಿಜಿನ ನಮ್ಮ ದಾದ ಮಲ್ತು ಅಂತ ಪಂಡ ನಮ್ಮ ಐಟೆ ಪೋಂದಿಜ್ಜಾಣ ಐಟೆ ನಮಕ್ ಕಾಂಕ್ರೀಟ್ ರೋಡ್ ಉಂಡು ಬಟ್ ಈ ಕಾಂಕ್ರೀಟ್ ರೋಡ್ ಉಡ್ದು ತಿರ್ತಿ ಬನ್ನಾಗ ಈ ಪರೇಲ್ ಕಲ್ಲು ತಿಕ್ಕನಾಗ ಗಾಡಿ ಡಾಂಡ ಬೊಕ್ಕ ಇಂಕ್ಲೆ ಅಭ್ಯಾಸನ ಆತು ನೆಟೆ ಪೋದು ಅಂಚೆಂಗ್ಳು ನೆಟೆನೆ ಪೋಂದಿತ್ತ ಸೊ ಈ ರೋಡು ಬಂದಾಂಡು ಓನರ್ ಪ್ರಾಪರ್ಟಿ ಕಂಪೌಂಡ್ ಪಾಡ್ದೇರು ಅಂಚ ಇಷ್ಟ ಎಂಕ್ಲೊಂಚೂರು ಬತ್ತಿ ಗುಡ್ಲೆ ಸಿಂಬೆ ಬೊಬ್ಬೆ ಹಾಡು ಹೆಂಗೆ ಗುಡ್ಡೆ ಪೋಪುನು ಸೊ ಹೆಂಗೆಲ್ಲ ಸಾದಿಯಾವು ರೆಡ್ ಸಾದಿ ಇತ್ತು ಬರ್ಪುನ್ ತೋಜುಡು ಮನಿ ಪುಂಡು ಕುಂಟು ತೆಪ್ಪುಗ ಕೆಲವೇರ್ನ ಬರ್ತ್ಡೇ ವಿಶಸ್ ಇತ್ತು ಮಸ್ತ್ ಸಾರಿ ಕೆಲವೇರ್ನ ವಿಶಸ್ ಮಿಸ್ ಆಗ್ತದೆ ಸೊ ಮಸ್ತ್ ಸಾರಿ ರಾಜೇಶ್ ನಾಯ್ಕರ್ನ ಅಕ್ಕ ವನಿತಾ ಕುಲಾಲರ್ನ ಬರ್ತ್ಡೇ ಇತ್ತಂಗೆ ಜೂನ್ 23 ಅವಲ ಮಿಸ್ ಆಗ್ತದೆ ಮೆನಿ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶಸ್ ರಾಜೇಶ್ ನಾಯ್ಕಿರ್ನ ಅಕ್ಕಗ ವನಿತಾ ಅಂಚನೆ ಇಕ್ಕಿನ ಬರ್ತ್ಡೇ ವಿಶಸ್ ಬೇಗ ವಿಶ್ ಮಾಡ್ವೆ ವಿನೀತ್ ದೇವಾಡಿಗರ್ನ ಜುಲೈ 1 ಬರ್ತ್ಡೇಗೆ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ವಿನೀತ್ ದೇವಾಡಿಗ ಅಂಚನೆ ಕಾಂಚನನ ಹಸ್ಬೆಂಡ್ 28th ಬರ್ತ್ಡೇ ಇತ್ತಂಗೆ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶಸ್ ಮಿಸ್ಟರ್ ಯಶವಂತ್ ಅಂಚನೆ ಪ್ರತಿಭಾರ್ನ 28th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇತ್ತು ಬಿಲೇಟೆಡ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ವಿಶಸ್ ಪ್ರತಿಭಾ ಅಂಚನೆ ಸರಸ್ವತಿ ಅವ್ರನ್ನ ಜುಲೈ 2 ಬರ್ತ್ಡೇಗೆ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ತ್ಡೇ ವಿಶಸ್ ಸರಸ್ವತಿ ಅಂಚನೆ ಹಾಯ್ ಪನ್ಪುನಕು ಕೆಲವರು ಸುಮಾರು ಸಲ ಹಾಯ್ ಪನ್ಲೆ ಅಂತ ಪಂತೇರು ದಿವ್ಯ ಆಚಾರ್ಯ ಪನ್ಪುನಾರ ರೆಸಿಪಿ ಚಾನಲ್ ಪಾಡ್ದಿರು ನಾನು ಹಾಯ್ ಪನ್ನಾಗ ಇಂಕುಲ ಪನ್ಲೆಕ್ಕ ಅಂದು ಸೊ ಹಾಯ್ ದಿವ್ಯೇಶ್ ಹಾಯ್ ಆಶಾ ಗಟ್ಟಿ ಹಾಯ್ ಶರ್ಮಿಳಾ ಜಿಯೋಫ್ರೆ ಆರೆಂಕ್ ಡೈಲಿ ಹಾಯ್ ಪನ್ಲೆ ಅಂತ ಪಂತೇರು ಹಾಯ್ ಶರ್ಮಿಳಾ ಜಿಯೋಫ್ರೆ ಅಂಚನೆ ಜೋಸ್ಫಿನ್ ಫ್ರಾಮ್ ಬ್ರಹ್ಮಾವರ್ ಆರನ್ನ ಬಿಗ್ ಫ್ಯಾನ್ಗೆ ಒನ್ ಈಸ್ ಯುವರ್ ಸಿಂಪಲ್ ವ್ಲಾಗರ್ ಎಂದು ಪಂತೇರು ಅಂಚೆ ನನ್ನ ಮಗಳಿಗೆ ನಾ ಕಂಡ ನಿಜ ಅನ್ನ ಕಾಮಿಡಿ ಮಸ್ತ್ ಇಷ್ಟಗೆ ಸೊ ಹಾಯ್ ಪಂತೇರು ಜೋಸ್ಪಿನ್ ಬಿಗ್ ಹಾಯ್ ಜೋಸ್ಪಿನ್ ಅಂಚೆನೆ ಇರ್ನ ಡಾಟರ್ ಇರ್ಲ ಬಿಗ್ ಹಾಯ್ ಓಕೆ ಹಾಯ್ ಪನ್ಪುನಕಲ ಲ್ಯಾಂಡ್ ವಿಶಸ್ ಲ್ಯಾಂಡ್ ಇದೈ ವರ್ಷ ಬರೋದುಂಟು ಇದನ್ನ ಅಂಚು ಪೋಯರಿತ್ತು ಅಂಚು ತೋಷ್ಪಾಯರಿತ್ತು ಪೂರ ಆಯ್ಜಿ ವರ್ಷ ಕುಂಟುಲ ಬೆತ್ತರಿತ್ತು ಅಂಚ ಭತ್ತ ತೂಕ ಅಂಡ ಬೊಕ್ಕ ತೋಷ್ಪಾವೆ ಈಜಿನ ಈ ವ್ಲಾಗ್ ಎಂಡ್ ಮಲ್ಪ ಓಕೆ ತಿಕ್ಕಗ ನಮ್ಮ ನನ್ನ ನೆಕ್ಸ್ಟ್ ವೀಡಿಯೋಡು 18 ಟೇಕ್ ಕೇರ್ ಬೈ.